ಅಲ್ಲ ಬರ್ತಡೇ ಲಂಜು 9ಗೆ ಬರ್ತಡೇ. ಹಾಯ್ ಫ್ರೆಂಡ್ಸ್, ಇಂಗ್ಲಿತೆ ಮಂಚಿದಿಗೆ ಹೋಗಿಲ್ಲ ಲಿಶು. ಹಾಯ್ ಫಲ್ಲೆ ಮುಳಿ ಫುಲ್ಲು ದೊಂಬುಂಡಿತ್ತೆ ನಾಟೊಂದು ಹೋಗಿಲ್ಲ ಅಂಚ ದೂರಲ್ಲಿ ಇಜ್ಜಿ ಲಿಶಾಗೊಂಜಿ ಡ್ರೆಸ್ ದೆಪ್ಪಗ ಅಂದ ಅಲ್ಲ ಬರ್ತಡೇ ಲಂಜು 9ಗೆ ಬರ್ತಡೇ ಅಂಚ ಒಂಜಿ ಡ್ರೆಸ್ ದೆಪ್ಪಗ ಬಂದು ಹೋಗಿಲ್ಲ. ನಾನೇನು ಬುಕ್ಕ ಹಡೆ ಪೋಯಿ ಬುಕ್ಕ ವೀಡಿಯೋ ಮಲ್ಪೆದಾನ ಮಲ್ಪೋಯ್ ಓ ಡ್ರೆಸ್ ದೆತ್ತ ಬಂದು ತೋಜಾವೆ ಡ್ರೆಸ್ ನೇಲಂಜಿ ತೋಜಾವೆ ಬರ್ತಡೇ ದಾನಿ ದಾದ ಪುರ ದೆತ್ತ ಬಂದು ತೋಜಾವೆ ಡ್ರೆಸ್ ಪರ್ಚೇಸ್ ಮಾಡ್ತಾನೆ ತೋಜಾವೆ ಡ್ರೆಸ್ ದೆತ್ತಾನ ತೋಜಾವೆ ನೆಟ್ಟಿಗೆ ಡ್ರೆಸ್ ಪರ್ಚೇಸ್ ಮಾಡ್ತಾನೆ ತೋಜಾವೆ ಪಾನೊಂದುಲ್ಲೇರು ಮೇಡಮ್ ಅತ್ತ ಮೇಡಮ್ ಆಪೇಡುಲ್ಲೇರು ಹೈವೇಡ್ ಬಸ್ ವೆಯ್ಟಿಂಗ್ ಅವನುಂಡು ಬಸ್ కొంచెం ఓషన్ మార్బుల్ అండ్ గ్రానైట్ కంపెనీ స్టార్ట్ ಫಸ್ಟ್ ಕೊಂಜಿ ಡ್ರೆಸ್ ಶಾಪ್ ಪೋಯಲ್ ಪೆಂಕ್ರೆ ಬೋಡೆನ್ ತಿಕ್ಕಿ ಜಂಚಾಯಿನ ಬುಡಿಯ ನೆಕ್ಸ್ಟ್ ಬೇತುಂಚೆ ಪೋದು ಪರ್ಚೇಸ್ ಮಲ್ತ ಅಂದು ಬೊಕ್ಕ ಕೆಲವು ಬರ್ತಡೇ ಬೋಡಿನ ಐಟಮ್ಸ್ಗೆ ಈ ಶಾಪಿಗೆ ಪೋಯ ಮುಲ್ಪ ಮಸ್ತ್ ಉಂಡು ಅಲ್ಪ ಕೊರ್ಪು ನಕ್ಲಿ ಇಜ್ಜಿರ್ದಾಲ ನಮ್ಮ ಪೋಡೆಂದೆ ತೊಂಡ್ರೆ ಅಂಚ ಒಂಥರ ನಂಗೆ ಇಷ್ಟ ಇಜ್ಜಿ ಅನ್ನದೆ ತೊಂಬತ್ತ ಬೋಡೈನೇನು. ನೆಕ್ಸ್ಟ್ ಒಂಜಿ ಕಾಜಿ ಬೋಡಿತ್ತೇನೆ ಲಿಶಾಗ ಐಕೊಂಜಿ ಶಾಪಿಗೆ ಪೋಯಿ ಅಲ್ಪ ಕಾಜಿ ಜಾಸ್ತಿ ಜುಮ್ಕಿ ತೂದೆ ಆಸೆ ನೆಂಗೆ ಮಸ್ತ್ ಜುಮ್ಕಿ ಸೆಲೆಕ್ಷನ್ ಅಂತೂ ಸೂಪರ್ ಉಂಡು ಅಲ್ಪ ಮಸ್ತ್ ಸೂಪರ್ದುಂಡು ಅಂಚನೆ ಕಾಜಿ ಕ್ಲಿಪ್ಸ್ ಓ ಬೋರ್ಡ್ನಲ್ಲಿ ಉಂಡು ಒಂಚೂರು ಕಾಸ್ಟ್ಲಿ ಮಾತ್ರ ಅಲ್ಪ ಸೂಪರ್ ಎಂಗೆ ಇಷ್ಟ ಅಂಡು ಮಾತ್ರ ಮಸ್ತ್ ಇಷ್ಟ ಅಂಡು ಬೇತೆ ಟೈಪ್ದುಂಡು ನಮ್ಮ ಆನ್ಲೈನ್ ತೂಪ ಅವೇ ಟೈಪ್ದ ಪೂರ ಉಂಡು ಕಾಜಿ ಪೂರ ಮಸ್ತ್ ಇಷ್ಟ ಅಂಡು ಅಲ್ಪ ಅದು ಕಾಜಿದೆ ತೊಂಡೆಂಕ್ರೆ ಲಿಶಾಗ ಹೇರ್ ಬ್ಯಾಂಡ್ ಅಂಚಿನ ಪೂರ ತೆತ್ತೊಂಡ ಲಾಸ್ಟ್ ಬುಕ್ಕ ಐಸ್ ಕ್ರೀಮ್ ಪೋದು ಐಸ್ ಕ್ರೀಮ್ ತಿನ್ನೋದು ನೆಕ್ಸ್ಟ್ ರಿಟರ್ನ್ ಬತ್ತ ಇಲ್ಲಾಗ ಪೋಂದಿಲ್ಲ ಪರ್ಚೇಸ್ ರಾತ್ರಿ ಹಾಯ್ ಒನ್ನ ಭಾರಿ ಖುಷಿ ಪೂರ ಒಂದು ಪೂರ ತೆತ್ತನೆ ಅಂತ ಅಂಚ ಭಾರಿ ಖುಷಿ ಅಂಡಲ್ಲಿಗೆ ಆಮೇಲೆ ಬೂ ತೋಜ ಒಂದುಂಡು ಬೂನ್ ತೋಜ ಒಂದಿಲ್ಲ ಅದು ಅನ್ನೆದುರ್ದು ಪೋಂದಿಲ್ಲೇರು ಅನ್ನೆರೆಂಕ್ಲ ಅವರ ಪೇಟೆ ಬೋಣ ಕೈಟಿ ತರ ಕಾಸು ಪೂರ ಮುಗಿಪುಣ ಅಂಚದೆ ಅವರ ಅತ್ತ ಇಟ್ಟ ಪೂರ ಖಾಲಿ ಅಂಡಿನ ಡ್ರೆಸ್ ಪೂರ ಅಂಚದಲ್ಲದೆ ಈಜ ಆಂಡ್ಲ. ಸೊ ಫ್ರೆಂಡ್ಸ್ ತುಯ್ಯರತ್ತೆ ಇನ್ನಿತ ವೀಡಿಯೋ ಇನ್ನಿತ ವೀಡಿಯೋ ನಿನಗೆ ಎಂಡ್ ಮಂತೊಂದುಲ್ಲೆ ದಾದಪ್ರ ಪರ್ಚೇಸ್ ಮಲ್ತೆ ಬಂದು ನೆಕ್ಸ್ಟ್ ವೀಡಿಯೋ ತೋಜವೆ ಫ್ರೆಂಡ್ಸ್. ಸೊ ಇನ್ನಿತ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನೆ ಫಸ್ಟ್ ಟೈಮ್ ಏನ ವೀಡಿಯೋ ತೊಂದರನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.